ಈ ಸರ್ತಿ ಒಂಜಿ ಶೋಕುದ ಇಡ್ಲಿ ಪಾತ್ರೆ ತೊಂಡೆ. ಹೇ ಗೈಸ್, ವೆಲ್ಕಮ್ ಬ್ಯಾಕ್. ಇನಿ ಫ್ಲಿಪ್ಕಾರ್ಟ್ ಒಂಜಿ ಪಾತ್ರೆ ಆರ್ಡರ್ ಮಲ್ತಿತ್ತಿನ ಬತ್ತಿತ್ತಂಡು ಐನ್ ಅನ್ಬಾಕ್ಸ್ ಮಲ್ತೊಂದುಲ್ಲೆ. ಮಾತೆರ್ನ ಇಲ್ಲಾಡ್ಲೆ ಈ ಪಾತ್ರೆ ಇಪ್ಪುಂಡು. ಎಂಕಲ್ಡ ಅಲ್ಯೂಮಿನಿಯಂದ ಮಲ್ಲ ಇಡ್ಲಿದ ಕರ ಉಂಡು. ಐನ್ ದಿಕ್ಕೆಲ್ಡು ಮಾತ್ರ ದಿಯರೆ ಆಪುನಿ. ಅಂಚೆ ಗ್ಯಾಸ್ಡ್ ದಿಯರೆ ಒಂಜಿ ಸ್ಟೀಲ್ ದ ಬೋರ್ಡ್ ಇತ್ತುಂಡು ಐಕ್ ಆರ್ಡರ್ ಮಲ್ತೆ. ಬತ್ತಿ ಬೊಕ ಇಷ್ಟ ಆಂಡ್ ಕ್ವಾಲಿಟಿಲ ಎಡ್ಡುಂಡು ದಿನ್ನಲ ಉಂಡು. ಅಂಚೆನೆ ನೆಟ್ 13 ಇಡ್ಲಿ ಮಲ್ಪೆರೆ ಆಪುಂಡು. ಇಲ್ಲಡ್ 3-4 ಜನ ಇತ್ತನಕ್ಲೆ ಎಡ್ಡೆ. ಇಂದು ಪಾತ್ರೆ ಮಸ್ತ್ ಮಲ್ಲಂದಿಜ್ಜಿ 4 ಪ್ಲೇಟ್ ಕೊರ್ದಿಪ್ಪೆರು. 3 ಇಡ್ಲಿ ಮಲ್ಪೆರೆ ಬೊಕೊಂಜಿ ಬೆಚ್ಚ ಮಲ್ಪೆರೆ. ಪಂಡ ಸ್ಟೀಮರ್ ಐಟ್ ಪುಂಡಿ ಇಜ್ಜಿಂಡ ಸೇಮೆ ದಡ್ಡೆ ಪುರ ಬೆಚ್ಚ ಮಲ್ಪೊಲಿ. ನೆಟ್ 10 ನಿಮಿಷಡ್ ಇಡ್ಲಿ ರೆಡಿ ಆಪುಂಡು. ಇಂಕ್ಲೆ ಗಂಡ 2 ಸರ್ತಿ ಬೆಚ್ಚ ಮನ್ಪೆರೆ ದಿಯೋಡ್ ಆಪುಂಡು. ಯಮುಲ್ ನಿಕ್ಲೆ ಮಲ್ತು ತೂಪ ಒಂದುಲ್ಲೆ. ಬೊಕ ಐತ ಪ್ಲೇಟ್ಸ್ ಮಾತ ದೀನಗ ಐತ 6 ಟು ಪ್ಲೇಟ್ ದಿಯೋಡು ಐನೆ ದಿಯೋಡು. ಇಜ್ಜಿನ ಇಡ್ಲಿ ಒಂಜೆ ಕೊಂಜ ಅಂಟುಂಡು. ಎಣ್ಣೆ ಚೂರು ಪಾಡುಂಡಲ ಇಡ್ಲಿ ಸರಿಟೆಲ್ ಹಕ್ಕುಂಡು. ನೆಟ್ ಜಾಸ್ತಿ ಪ್ಲೇಟ್ ಇತ್ತನ ಬೋಡುಂದಾಂಡ ಇಡ್ಲಿ ಕುಕ್ಕರ್ ಅಂತಿಕ್ಕುಂಡು. ಐಟ್ 24 ಇಡ್ಲಿ ಮಲ್ಪೆರೆ ಆಪುಂಡು ಐಂದೆ ತೊನೊಲಿ. ನಿಕ್ಲೆ ಯಾಂದೆ ತೊಂದು ಪ್ರಾಡಕ್ಟ್ ಬೋಡುಂದಾಂಡ ಈ ವಿಡಿಯೋದ ತಿರ್ತೆ ಲಿಂಕ್ ಬಂದು ಕಮೆಂಟ್ ಮನ್ಪಲೆ. ಥ್ಯಾಂಕ್ ಯು, ಬಾಯ್.